ನಮ್ಮ ಕುಡ್ಲ ತುಳು ವಾರ್ತಾವಾಹಿನಿ ವತಿಯಿಂದ ಆಯೋಜಿಸಲಾದ 21ನೇ ವರ್ಷದ ಗೂಡು ದೀಪ ಸ್ಪರ್ಧೆ ನಿನ್ನೆ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರದಲ್ಲಿ ವೈಭವಯುತವಾಗಿ ನಡೆಯಿತು. ಸಾಂಪ್ರದಾಯಿಕ, ಆಧುನಿಕ ಮತ್ತು ಪ್ರತಿಕೃತಿ ಹೀಗೆ 3 ವಿಭಾಗಗಳಲ್ಲಿ ಸ್ಪರ್ಧೆಯನ್ನ ಆಯೋಜಿಸಲಾಗಿತ್ತು. ಸಭಾ ಕಾರ್ಯಕ್ರಮವನ್ನು ದೀಪ ಬೆಳಗಿಸುವ ಮೂಲಕ ಮಾಜಿ ಸಚಿವ ಕೃಷ್ಣ ಪಾಲೆಮಾರ್ ಗಣ್ಯಾತಿ ಗಣ್ಯರ ಉಪಸ್ಥಿತಿಯಲ್ಲಿ ಶುಭಾರಂಭ ಮಾಡಿದರು. ಬಳಿಕ ಮಾತನಾಡಿದ ಅವರು, ಈ ಸ್ಪರ್ಧೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಮತ್ತು ಗೂಡು ದೀಪಗಳ ಕಲಾ ಸಂಸ್ಕೃತಿಯನ್ನ ತೋರಿಸುತ್ತದೆ. ಕೊರೋನಾ ಸೋಂಕಿನ ನಡುವೆಯೂ ಎಷ್ಟೊಂದು ಸ್ಪರ್ಧೆಗಳು ಅತ್ಯುತ್ಸಾಹದಿಂದ ಬಂದಿರುವುದು ಅವರ ಕಲಾ ನೈಪುಣ್ಯತೆಯನ್ನ ಪ್ರದರ್ಶನವನ್ನ ಮಾಡಿದೆ. ದೀಪಾವಳಿ ಈ ಶುಭಾವಸರದಲ್ಲಿ ಎಲ್ಲರಿಗೂ ಒಳಿತನ್ನಾಗಿ ತರಲಿ ಎಂದು ಹಾರೈಸಿದರು. ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಉಪಾಧ್ಯಕ್ಷೆ ಊರ್ಮಿಳಾ ರಮೇಶ್ ಕುಮಾರ್ ಗೂಡು ದೀಪವನ್ನ ಏರಿಸುವ ಮೂಲಕ ಚಾಲನೆ ನೀಡಿದರು. ರಾಜ್ಯ ಕಿಯೋನಿಕ್ಸ್ ಅಧ್ಯಕ್ಷ ಹರಿಕೃಷ್ಣ ಬಂಟ್ವಾಳ್ ಮಾತನಾಡಿ, ಇಡೀ ಲೋಕದಲ್ಲಿ ದೀಪಾವಳಿ ಆಚರಣೆ ಮಾಡುತ್ತಾರೆ. ಈ ಮಣ್ಣಿನಲ್ಲಿ ಇರುವ ಗುಣ, ಭಾವನೆ, ಸಮೃದ್ಧಿ ಭಾರತದ ಪರಂಪರೆಗೆ ಹೊಸ ಆಯಾಮವನ್ನ ನೀಡಿದೆ. ನಮ್ಮ ಕುಡ್ಲ ವಾಹಿನಿ ತುಳುನಾಡಿನ ಪರಂಪರೆಗೆ ಹೊಸ ದಿಕ್ಕು ತೋರಿಸಿದೆ ಎಂದರು. ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಮಂಡಳಿ ಅಧ್ಯಕ್ಷ ಎಚ್.ಎಸ್. ಸಾಯಿರಾಮ್ ಅಧ್ಯಕ್ಷತೆಯನ್ನ ವಹಿಸಿದರು. ಕೋಶಾಧಿಕಾರಿ ಆರ್ ಪದ್ಮರಾಜ್, ಅಭಿವೃದ್ಧಿ ಸಮಿತಿ ಸದಸ್ಯ ಶೇಖರ ಪೂಜಾರಿ, ಡಾಕ್ಟರ್ ಬಿ.ಜಿ. ಸುವರ್ಣ, ರಮಾನಂದ ಕಾರಂದೂರು ಉಪಸ್ಥಿತರಿದ್ದರು. ನಮ್ಮ ಕುಡ್ಲ ನಿರ್ದೇಶಕರಾದ ಹರೀಶ್ ಬಿ ಕರ್ಕೇರ, ಸುರೇಶ್ ಬಿ ಕರ್ಕೇರ, ಮೋಹನ್ ಬಿ ಕರ್ಕೇರ, ಲೀಲಾಕ್ಷ ಬಿ ಕರ್ಕೇರ ಮತ್ತು ಸಂತೋಷ್ ಬಿ ಕರ್ಕೇರ ಮೊದಲಾದವರು ಪಾಲ್ಗೊಂಡರು. 22ನೇ ಗೂಡು ದೀಪ ಪಂತ ಇನ್ನು ನಡತೊಂದುಂಡು. ಇಂದು ವಿಶೇಷವಾದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಗೂಡು ದೀಪ ಬೊಕ್ಕ ದೀಪಾವಳಿ ಪರ್ಬದ ಒಂಜಿ ಪರಂಪರೆನು ಅಂತ ತೋರ್ಪನ್ನಂಚಿನ ಅವು ನಿರಂತರವಾದ ನಡಪೋಡು ಪಂದು ಈ ಕರ್ಕೇರ ಬ್ರದರ್ಸ್ ನಿರಂತರವಾದ 22 ವರ್ಷ ಈ ನಡಪೊಂದು ಬೈದೇರಿ. ಅಂಚನೆ ಈ ಕಾರ್ಯಕ್ರಮ ಬಹುಶಃ ಈ ವರ್ಷ ಬರ್ಸ ಬತ್ತನಲ್ಲ ನಿರಂತರವಾದ ದುಂಬದ ವರ್ಷ ಭಾರಿ ಪೊರ್ಲುಡು ನಡಪೆರೆ ಉಂಡು ನನ್ನ ದುಂಬಗಳ ಉಂತಾರೆ ಈ ಕಾರ್ಯಕ್ರಮ. ಈ ಗೂಡು ದೀಪ ಪಂತ ಮಲ್ಪನ ನಮ್ಮ ಕುಡ್ಲದ ಬಳಗುಗಳ ಭಾರಿ ಜವಾಬ್ದಾರಿ ಉಂಟು. ದಯವಿಟ್ಟು ಕೊರೋನಾದ ಒಂಜಿ ಜವಾಬ್ದಾರಿ ಅಂಚೆನೆ ಜನಕ್ಕಲ್ನ ಈ ಗೂಡು ದೀಪ ಪಂತ ಆವಡು ಪಂಪನಂಜಿ ವಿಶೇಷವಾಯಿನಂಚೆ ಕಾರ್ಯಕ್ರಮ ನಡಪೋಡು ಪಂದು ಒಂಜಿ ರೆಡ್ ಜವಾಬ್ದಾರಿ ತುಂಬೊಂದು ಇನ್ನು ಈ ಕಾರ್ಯಕ್ರಮ ಮಲ್ತೊಂದುಲ್ಲಾರು. ಈ ಕಾರ್ಯಕ್ರಮ ನಿರಂತರವಾದ ನನ್ನ ದುಂಬಗಳ ನಡತೊಂದು ಬರಡು ವಿಶೇಷವಾದ ಈ ಜನಕ್ಕಲೆಗೆ ಈ ದೀಪಾವಳಿ ಪರ್ವ ಎಡ್ಡೆ ಕೊಂಡ್ಬರಡು ಮಾತರ್ಗಳ ಎಡ್ಡೆ ಆವಡು ಪಂದು ಈ ಸಂದರ್ಭ ಶುಭ ಹಾರೈಸದೆ ಎನ್ನ ಪಾತ್ರ ಅಂತ. ನಮಸ್ಕಾರ. ನಮ್ಮ ಕುಡ್ಲದ ಈ ಒಂಜಿ ಚಾನೆಲ್ನ ಕರೆನ 22 ವರ್ಷದಿಂಚ ಕರ್ಕೇರ ಬ್ರದರ್ಸ್ನಕ್ಲು ದೀಪಾವಳಿದ ಪ್ರಯುಕ್ತ ಒಂಜಿ ಗೂಡು ದೀಪ ಸ್ಪರ್ಧೆ ಮಲ್ತದು. ದೀಪಾವಳಿದ ಆ ಮೆರಗಿಗೆ ಒಂಜಿ ಹೊಸ ಕಲೆನು ತೊಜಿಪಾಯಿನಂಚಿತ್ತಿನ ಒಂಜಿ ಕೀರ್ತಿ ನಮ್ಮ ಜಿಲ್ಲೆಡಿತ್ತಂಡ ಅವು ನಮ್ಮ ಕುಡ್ಲದಕಲು. ಜಗತ್ತದ ಮಾತ ರಾಷ್ಟ್ರದ ಜನಕ್ಕಲು ಭಾರತದಂಚಿ ತೂಪುನಂಚಿತ್ತಿನ ಒಂಜಿ ಪೊರ್ತು ನಿರ್ಮಾಣ ಆಯ್ರ ಕಾರಣದಾನದ ಕೇಂಡ ಈ ದೇಶದ ರಾಜಕಾರಣ ತೂದತ್ತು, ಈ ದೇಶದ ಸಂಪತ್ತನ್ನು ತೂದತ್ತು, ಈ ದೇಶದ ಮಣ್ಣುಡಿಪ್ಪುನಂಚಿತ್ತಿನ ನೆಮ್ಮದಿ, ಶಾಂತಿ, ಸಮೃದ್ಧಿ ಮನುಷ್ಯನ ಹೃದಯ ಮನಸ್ಸಿಗೆ ಬೊಲ್ಪು ಕೊರ್ಪುನಂಚಿತ್ತಿನ ಒಂಜಿ ಶಕ್ತಿ ಇಪ್ಪುನ ದೇಶ ತಂಡ ಜಗತ್ತಿಡವು ಭಾರತ. ಆ ಭಾರತದ ಆ ಶಕ್ತಿಗೆ ಪೂರಕವಾದಿಪ್ಪುನಂಚಿತ್ತಿನವೇ ದೀಪಾವಳಿ ಆಚರಣೆ. ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಈ ಭಾರ್ಗವನ ನಾಡು, ಪರಶುರಾಮನ ನಾಡು, ತುಳುನಾಡದ ಪರಂಪರೆಗೆ ಒಂಜಿ ಹೊಸ ದಿಕ್ಕು ದೆಸೆ, ಒಂಜಿ ಆಚಾರ ವಿಚಾರದ ಒಂಜಿ ಹೊಸ ರೂಪನು ಸ್ವರೂಪನು ಸಾಕಾರ ಕೊರ್ನಂಚಿನ ನಮ್ಮ ಕುಡ್ಲದಕಲು ಒಂಜಿ ದೀಪಾವಳಿದ ಸಂದರ್ಭಡು ಪ್ರತಿ ಒಂಜಿ ಇಲ್ಲು ಬಾಕಿಲ್ಡು ಕಟ್ಟಡೊಳ್ಳೆಡು ಪೂರ ಮೆರಗುನಂಚಿತ್ರ ಒಂಜಿ ದೀಪಗೂ ಆ ಒಂಜಿ ಗೂಡು ದೀಪಗೂ ಇನ್ನೊಂಜಿ ಹೊಸ ರೀತಿದ ಒಂಜಿ ಇಂದು ಕೊರಡು ಆಯ್ತ ಪಿರವಡು ಆ ಗೂಡು ದೀಪದ ಪಿರವು ಬೆನ್ಪುನಂಚಿತ್ತಿನ ದುಡಿಮೆಳದಾದೊಲ್ಲ ಕೈಕುಲದಾದೊಲ್ಲ ಅಕಲೆಯನ್ನು ಗುರುತಿಸಾದು ಅಕಲೆಗೆ ಜಿಲ್ಲೆಡು ಒಂಜಿ ಎಡ್ಡ ರೀತಿದ ಗೂಡು ದೀಪ ಮಲ್ತನಕ್ಕೆ ಒಂಜಿ ಅಕಲೆಗೆ ಬಹುಮಾನ ಕೊರದು ಅಗಲಿಗೆ ಉತ್ತೇಜನ ಕೊರದು ದೀಪಾವಳಿದ ಒಂಜಿ ಮೆರಗಿಗೆ ಹೊಸ ಕಲೆಯನ್ನು ಕೊಡೈನಂಚಿತ್ತಿನ ನಮ್ಮ ಕುಡ್ಲದಗಲಿಗೆ ಈ ಸಂದರ್ಭ ಯಾನು ಹೃತ್ಪೂರ್ವಕವಾಗಿ ನಂಚಿತ್ತಿನ ಅಭಿನಂದನೆ.